boothai tikkundu dale jengle chaala parnala kantu varnanu bejaram pochi boothai manti tindu naam par tinpune enkulu enna edupuna needu kunna unda ಮೀನ್ ಜೀವ ಅದು ಬಲಿಪು ಸಮುದ್ರ ಹೋಗಕ್ಕೆ ಮೀನಿನ ಬುಜೇರು ಮೀನ್ ದ್ವೇಷಿ ಮೀನು ಬಂಡ ಆ ಬುಜೇರಿಗೆ ಕುಟ್ಟಿ ಪುಡಿ ಮಾಡಿದ ಅವೇ ಎಸ್ ಅಂಕಲ್ ನಾ boothai ghee roast ready and ವೆಲ್ಕಮ್ ಟು ದಿಚು ವ್ಲಾಗ್ ಎಂಚೆಲ್ಲರು ಸೌಖ್ಯ ಇಲ್ಲ ಎಂಕಲ್ ತಂದಿ ಬಯ್ಯ ತಂದಿ ಅಂಕನಾಗ ಜೈದ ದಾದಾ ಮನ್ಪು ದಾದಾ ಬಂಡ ಒಂಜಿ ಮಸ್ತ್ ಅಂತ ಮಸ್ತ್ ದಿನ ಅಂತ ಬಂದಂತ ಓನ್ಲಿ ಫಿಶ್ ghee roast ಆಕ್ಚುಲಿ boothai ಮಂಡಳಿತ್ತ ದುಬೈಡ್ boothai ಅಂತ ಪಿರಿಯ ಎಲ್ಲ ತಿಕ್ಕುಲ್ಲ ಇಜ್ಜಿ boothai ತಿಕ್ಕುನಿಗೆ ಅಂದ್ರೆ ಕಮ್ಮಿ ಮೂಲ ತಿಕ್ಕುನಿ ಅದು ಡಿಮಾಂಡ್ ನಂಚ ತಿಕ್ಕುಜಿ ಅದಕ್ಕೋಸ್ಕರ ಇತ್ತ ಫೋನ್ ಇಲ್ಲ ಸೂಪರ್ ಮಾರ್ಕೆಟ್ ಉಂಟು ಒಂದು ಎರಡು ಉಂಟು ಅದೊಂದು ಹೇಳ್ಬೋದು ತೂಕ boothai ತಿಕ್ಕಂಡ ghee roast ಇದನ್ನ ಎಟ್ಟಿದ ghee roast ಪಂಪ ಫಸ್ಟ್ ಪೋಪ ಅಲ್ಲಿ ಅವೇ ಸೂಪರ್ ಮಾರ್ಕೆಟ್ ಅವಳು ತಿಕ್ಕಂದಿನ ಮಾತಾಡದೆ ಪಾರ್ಸನ್ ರೋಡ್ ಕ್ರಾಸ್ ಪಂಪುಗ ತೂಕ ದಾದ ಮತ್ತೆ ತಿಕ್ಕೊಂಡೊಂದು ಪೊಯ್ ಇಡೆ ಪೋಯ boothai ಇಜ್ಜಿ ಮೀನು ನಮಕ್ ಬೋಡ್ತಿನ ಮೀನು ಇಜ್ಜಿ ಬೇತಂಗಡಿ ಬಂದಿಲ್ಲ ಅಲ್ಲ ತಿಕ್ಕಣ ತೂಕ ತಿಕ್ಕಿನ ಎಟ್ಟಿಗೆ ಪಾಪ ಬೇಜಾರಂ ಪಚ್ಚಿ boothai ಮಂತಿ ತಿಂದು ನಾಂ ಪರ್ ತಿನ್ಪುನೆ ಎಂಕಲು boothai ಮನ್ಪುಗ ಟೆನ್ಷನ್ ಮನ್ಪುಚ್ಚಿ ಹೋಯ್ ಕಾಂಡ ಬೋಡ ಸುದೇಕ ಮಸ್ತ್ ಕಮ್ಮಿ ಎಲ್ಲಿ ಮಸ್ತ್ ಕಮ್ಮಿ ಮಲ ಮಸ್ತ್ ತಿಕ್ಕು ಕರುಬೂತಾಯಿ ದಿಕ್ಕುಜಿಗೆ ಪೋದ್ದುಕ ಪಿರಂಜಿ ಸೂಪರ್ ಮಾರ್ಕೆಟ್ ಬತ್ತ ತೂಕ ಉಂಡಾಂದ್ ಶಕ್ಲಾನ್ ಸೂಪರ್ ಮಾರ್ಕೆಟ್ ಬಾಯ್ ಚಾನ್ಸಸ್ ಉಂಡಾ ತೂಕ ಗೈಸ್ ಅಂಚನೆ ನಿತಿನ್ ಬಾಯ್ ಪಲ್ಲಕಾನೆ boothai ತಿಕ್ಕಂಡು ಎಂಕ್ ರೋಡ್ ನಡ್ತೊಂದು ಫೋನ್ ಇಲ್ಲ boothai ತಿಕ್ಕಂಡು ಐಕ್ ಬೋಡ್ತಾನ ಮುಂಚೆ ಗಿಂಚೆ ಮಾತಾಡೋಣ ಒಂದು ಇಂಟರ್ನ್ಯಾಷನಲ್ ಸಿಟಿ ಮೊದಲು ಸನತೇರಲ್ಲೇರು ನಮ್ಮ ಶೆಟ್ರು ಅದಕ್ಕೆ ಬಾರಿ ಬ್ಯುಸಿ ಇಲ್ಲೇರು ಮಂಡಿ ನೀನು ಕ್ರಿಕೆಟ್ ವಿನ್ ಆದವರಿಗಿತ್ತೆ ಮಸ್ತ್ ಕಾಲ್ ಬಂದು ಕಂಗ್ರಾಚುಲೇಷನ್ ಇದನ್ ಟೀಮ್ ಮ್ಯಾನೇಜರ್ ಬೋಡಿಗೆ ಅಂಚಿಂಗ್ಲೋ ಮ್ಯಾನೇಜ್ ಪೋಸ್ಟ್ ಖಾಲಿ ಆಯ್ತು ನಂತೆ ಗಾಳಿ ಎಂಗ್ಲೆ ಚಾಲ ಪರ್ನಲ್ಲ ಕಂತು ಬರ್ನ ಸೀದಾ ತಿಕ್ಕ ಕಾವಲು ಓಲು ಕಿಚನ್ ತಿಕ್ಕ ಅಡಿಗೆ ಅನ್ನ ಸ್ಟಾರ್ಟ್ ಅಂತ ಮಾಡಿ ನಮಸ್ಕಾರ ಬತ್ತ ಇಂಕ್ಲ ಅಂಕಣಗ ಬತ್ತಿನ ಕೂಡ್ಲೆ ಮಾತ್ರ ರೆಡಿ ಮಾಡಿ ದಿತ್ತೇರಿ ಇಂಕ್ಲ ಬಾಯ್ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಬಂದು ದಾದ ಒಂದಲ್ಲ boothai ghee roast yes ಇಂಕ್ಲ ಸ್ಪೆಷಲ್ ಗೆಸ್ಟ್ ಇಲ್ಲೇರು ಅದಕ್ಕೋಸ್ಕರ ಶೆಫ್ನ ಪುದರ್ ಮಾತ ಮೂರುಂಡು ಕಿಚನ್ ಗ್ರೂಪ್ ದ ಹೆಡ್ ಉಳ್ಳೇರು ಅಸಿಸ್ಟೆಂಟ್ ಉಳ್ಳೇರು ಸೆಲೆಬ್ರಿಟಿ ಶೆಫ್ ಉಳ್ಳೇರು ತಿತ್ತಂಜಿ ಉಳ್ಳೇರು ಅದೇ ಬಚ್ಚಿಗೆ ಅದೇ ಎದುರು ಬಲಿಪಾವ ಚಾವಿ ಅಲ್ಲ ಬಲಿಪುನಿ ಓಕೆ ಚಿತ್ತಂಕಲ್ ದಾದ ಮಾತ ಬೋರ್ಡ್ ಬಂದು ಇಂಕ್ಲ ಬಲಿಪಾವ ಇಂಕ್ಲ ನರ್ವಸ್ ನಾರಾಯಣ ಆತೇರಿಗೆ ತುಲೆ ಫಸ್ಟ್ ಆಫ್ ಆಲ್ ಐತಿ ನೇನು ರೆಕ್ಕೆರೆ ಉಂಡು ನಿಮಗೆ ತೋರಿಪೋನಿ boothai ಎಂಗ್ಲು ರಡ್ಡು kg ಬಾಯ್ 0.65 ಅರ್ಧ ಕೆಜಿ boothai ಉಂಡು ರೆಕ್ಕೆರೆ ಉಂಡು ಬೊಕ್ಕ ಉದ್ದ ಮುಂಚಿ ಕನಿ ಮಸಾಲ ಕೆಲವು ಮಸಾಲ ಮಾತ್ರ ಪಾಡ್ರೆ ಉಂಡು ಮಂಜಲ್ ಬೋಡಿಗೆ ಕೊತ್ತಂಬರಿ ಬೋಡಿಗೆ ಜೀರಿಗೆ ಬೋಡಿಗೆ ಚೂರು ಮೆಂತೆಗೆ ಎಡ್ಡೆ ಮುಂಚಿ ಐ ಬೊಕ್ಕ ಅಂದ ಹತ್ತಡು ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಬೊಕ್ಕ ಈರುಳ್ಳಿ ಬೊಚ್ಚಿ ಸಂಪ್ರದಾಯ ಬೊಕ್ಕ ಕರಿ ಲೀವ್ಸ್ ಬೊಕ್ಕ ಮೈನ್ ಆದುಂಡು ghee roast ಮಂದಿ ಬೊಕ್ಕ ghee ಇಜ್ಜಂದೆ ಹಾಕೊಂಡ ಆಬ್ವಿಯಸ್ಲಿ ಬೊಕ್ಕ ನಡು ದಾದ ಇತ್ತು ನಂಗೆ ಪಂಪ ಇಂಗ್ಲು ತೋಜಾವ
ಅಂಚನೆ ನೆನಪಾಡಂಪ ಐಕೆ ಎಂಕ್ಲು ಇತ್ತನೆ ಮನ್ಪುನಿ ನಿಖಿಲ ಎಂಕ್ಲು ಪಿರ ಪಿರ ಎಂಕ್ಲಗೇಂಡ ಎಂಕ್ಲು ಐತ ವಿಡಿಯೋ ತುದೆ ಮನ್ಪೊಡಿ ಆಪುಜಿ ಬೊಕ್ಕೆ ಅಂಚೆ ತನ ಸಾಯಂಡಗೆ ಚಲೋ ಸ್ಟಾರ್ಟ್ ಮಾಡ್ಬೋದೆ ಎಸ್ ನಾನು ಪ್ರಿಪೇರ್ ಮಾಡ್ಬೋದು ಎಸ್ ಓಕೆ ದೆಕ್ಕದು ಕ್ಲೀನ್ ಮಾಡ್ತದ್ದು ಕಟ್ ಮಾಡ್ತದ್ದು ಪೇಸ್ಟ್ ಮಾಡ್ತದ್ದು ಪೂರ ರೆಡಿ ಚಲೋ ಪೇಸ್ಟ್ ಮಂದೀಪ ಇಂಗ್ಲು ನೇದಾನ ಓಕೆ ನೇತೊಟ್ಟಿಗೆ ಎಂದು ಕೊತ್ತಂಬರಿಂದು ಮುಂಚಿ ಕೊತ್ತಂಬರಂಡ ಕೊತ್ತದು ಪಕ್ಕ ರೋಸ್ಟ್ ಮಾಡ್ತದ್ದು ಸೊ ಕೂಡ ಮಿಕ್ಸ್ಡ್ ವರ್ಕ್ ಗ್ರೈಂಡ್ ಮತ್ತು ಪೇಸ್ಟ್ ಮಾಡ್ತೀವಿ ಅವೇ ನಾರ್ಮಲಿ ಮನ್ಪುಲಕ ಚೂರು ನೀರು ಪಾಡ್ದು ಜಾಸ್ತಿ ನೀರು ಪಾಡ್ಸಿ ಎಸ್ ನಿರ್ಪಟ್ಟತ್ತು ಗಟ್ಟಿ ಇಪ್ಪಡು ಘೀ ರೋಸ್ಟ್ ಬಕ ರೋಸ್ಟ್ ಮನ್ಪುನಿ ಬೂತಾಯಿ ನೆಂಚಿನ ಮಂಪರುಂಡು ಬಕ ತೋಜಿಪ ನಿಕ್ಲೆಗ್ ಏರ್ಲ ತಿಂದುಪ್ಪೈರು ತೂರುಪ್ಪೈರು ಮಂತುಪ್ಪೈರು ಘೀ ರೋಸ್ಟ್ ಎಸ್ ಚಾವಿ ಅಂಕಲ ಕಿನ್ನಿ ಹೆಲ್ಪರ್ ಬೈತಂದ್ರೆ ಓ ದೇವರೇ ಬಂದಿಲ್ಲ ಕಿನ್ನಿ ಹೆಲ್ಪರ್ ಮುಂಚೆ ತೊಟ್ಟೆ ತಂದುಂಟು ಕಿನ್ನಿ ಗೊತ್ತಿದ್ದ ಬೇರೆ ಮಾತು ಗೊತ್ತುಂಟು ಶಾನ್ವಿ ಅದೇ ಬೈ ಕಿನ್ನಿ ಹೆಲ್ಪರ್ ತೆಗಿಲಕತ್ತು ಮಸ್ತ್ ತುಂಬ ಮಂತದಲ್ಲ ಮಸ್ತ್ ಮಂತಲ್ಲ ಅಲ್ಲ ಫೇಮಸ್ ಆಲ್ ಕೇಕ್ ಮಾಸ್ಟರ್ ಅವು ನೆಕ್ಸ್ಟ್ ಈ ವ್ಲಾಗ್ ಪಾಡುವ ಎಂಚ ಮಂಬಿಡ್ದಲೆ ಆರಾಮ ಶಾಮಿ ಅದು ನೀರೆಲ್ಲ ಬೀಟ್ ಮಂಬರ ಪೂರ ಪ್ರಾಬ್ಲಮ್ ಅಡಿ ಬರ್ತದೆ ಮಾತ್ರ ಕಾಂಪಿಟೇಷನ್ ಆಯ್ತು ನೈಟ್ ಆಲವಿನ ಅಲ್ಲ yes over confidence I can do everything right not everything but cake yeah very good ಇದು ತೊಟ್ಟು ತೆತ್ತವಡು ಐ ಬೊಕ್ಕ ದಾದ ಮಂಪೇರು ಪನ್ಪನ ವಿಚಾರನ ಅನ್ನೆ ಮಂಪೇರು ದಾದ ಮಂಪೇರು ಪೇಸ್ಟ್ ಮಂಪೇರು ರೆಡಿ ಮಂಪುನಮ್ಮ ಐತೊಟ್ಟಿಗೆ ಪೂರ ಸಾಮಾನು ಸೇರ್ಸಾದ ಅಲ್ಲಿ ಪೇಸ್ಟ್ ಮಂಪುನ ಪೇಸ್ಟ್ ಮಂಪೇರು ದುಂಬು ಎಂಗ್ಲ ಬೆಚ್ಚ ನೀರು ಪಾಡ್ರೆ ಶೋಕ್ ಕಲರ್ ಬರ್ಕೊಂಡು ಮಂಪೇರು ಮುಂಚಿನ ಬೆಚ್ಚ ನೀರು ಪಾಡ್ದು ಅಂತ ಬದಲು ಪೇಸ್ಟ್ ಮಂಪೇರು ಕಲರ್ ಎಲ್ಲ ಬರ್ಕೊಂಡು ಆ ಪೇಸ್ಟ್ ಗ್ರೈಂಡ್ ಪಕ್ಕ ನಿಮ್ಗೆ ಗೊತ್ತಾಗ್ಬಿಡು ಪಕ್ಕ ಫನ್ ಪೈಸ್ನ ತುಲೆ ಗಾಯ್ಸ್ ಬೆಚ್ಚ ನೀರು ಉದ ಮುಂಚಿ ಬೇಯನುಂಡು ಒಂಜಿ 5 ನಿಮಿಷ ಯಾವದೆ 5 ನಿಮಿಷ ಅಂತ ಬೇಪಾಲೆ ಐಬೊಕ ದೆಪ್ಪುಲೆ ಐಬೊಕ ದಾದಪ ಅವಡೊಂದು ಪನ್ಪ ತುಲೆ ಗಾಯ್ಸ್ ಮೀನು ಫ್ರೆಶ್ ಅವನುಂಡು ಕ್ಲೀನ್ ಅವನುಂಡು ತುಲೆ ಸ್ಪೆಷಲಿಸ್ಟ್ ಉಲ್ಲೇರು ಹೆಸರು ಬೇಡ ಮುಖ ಬೇಡ ಅನ್ನೋದಿಲ್ಲ ಆನ ತುರಿಬಾ ಎಂಕ್ಲು ತುಲೆ ಬೇರೆ ಆ ತುಲೆ ಗಾಯ್ಸ್ ಮುಂಚಿ ಪೇಸ್ಟ್ ರೆಡಿ ಮಾಡ್ತಂದಲ್ಲ ಪೂರ ಐಟಮ್ಸ್ ಅವು ಜೋ ಬೇಪಾಯಿನ ಮುಂಚಿ ಬಕ್ಕ ಬೈತ ಪೊತ್ತು ದಿನ ಪೂರ ಪಾಡ್ಯ ಕೊತ್ತಂಬರಿ ಬ್ಲಾಕ್ ಪೆಪ್ಪರ್ ಜೀರಿಗೆ ಬೆಳ್ಳುಳ್ಳಿ ಶುಂಠಿ ನೇದಾದ ಮಾಡ್ತೆ ಪೇಸ್ಟ್ ಗ್ರೈಂಡ್ ಮಂದು ಪೇಸ್ಟ್ ಮಂದು ದೀಕ ಸೈಡ್ ಇಡು ಐ ಬೊಕ ಬೂತೈದಡೆ ಪೋಯಿ ಎಸ್ ಬಕ್ಕ ಅಂದದ ಮೇಲೆ ಆಂಡ್ ಬೂತೈದ ಮೇಲೆ ಓಕೆ ಇಂದು ಬೈ ಒಂದು ಪುಳಿ ಇಮ್ಲಿ ಪುಳಿತ ನೀರಿಗೆ ಪುಳಿತ ನೀರು ಒಂದೊಂದು ಆಯ್ತು ಪೇಸ್ಟ್ ಮಾಡಿ ಅವಳ ಪಾಡು ಅದೇ ಅವನು ಮಿಸ್ ಆಯ್ತು ಮಿಸ್ ಮಾಡೋದು ಪೇಸ್ಟ್ ಆಗ್ತಿದ್ದೀನಲ್ಲ ತುಳಿ ಜಪ್ಲಿ ಮಾಡಿ ನಾನು ಪೂರ ಪಾಡಿನ ಐಟಮ್ ಪುಳಿತ ನೀರು ಪಾಡ್ಲಿ ಅಂತೆ ಪುಳಿ ಇಲ್ಲದಿದ್ದರೆ ಏನು ಇಲ್ಲ ನಮಕ್ಕಲ ಪುಳಿ ಉಂಡು ಕಜಿಪುಗಳ ಪುಳಿ ಓಡು ಆಬ್ವಿಯಸ್ಲಿ ಗ್ರೈಂಡ್ ಮಾಡ್ಬಿಡುಗ ನೀರು ಬಾಡುತ್ತೆ ಇಂಕ್ಲ ಪಕ್ಕ ಮಸಾಲ ನೀನು ಮುಂಚಿನ ಬೇಯ್ಪಾಯ್ದೆ ಅವೇ ನೀರು ಪಾಡ್ಲಿ ಭಾರಿ ರುಚಿ ಆಗ್ಬೋದು ಆಯ್ತಾ ಪೂರ ಎಸೆನ್ಸ್ ನೆಟ್ಟೆ ಉಂಟು ಆಯ್ತಾ ನೀರು ತಗದು ಜಾಯ್ತು ಎಸ್ ತುಲೆ ಬಾರಿ ಶೋಕದಿಂಜಿ ಪೇಸ್ಟ್ ರೆಡಿ ಆಂಡು ಈ ಪೇಸ್ಟ್ನ ಪಕ್ಕದಾದ ಮನ್ಪ ನೆಕ್ಸ್ಟ್ ಸ್ಟೆಪ್ ದಾದ ಪಂಡ ಅಲ್ಲೇ ಬೈ ನೆಕ್ಸ್ಟ್ ಸ್ಟೆಪ್ ಇತ್ತೆ ಪಕ್ಕ ಗೀ ತೊಟ್ಟಿಗೆ ಮಸಾಲ ಮಂತ್ ಫ್ರೈ ಮಂಪೆರು ಐದು ಬೂತಾಯಿ ಬಾಡ್ರು ಬೂತಾಯಿಂದ ದಾದ ಮಂಪೆರು ಬೂತಾಯಿ ಮಂಪೆರು ರೆಡಿ ಆವೊಂದು ಕ್ಲೀನ್ ಮಂತಾಯಿ ಬೊಕ್ಕ ಫ್ರೈ ಮಂಪೆರು ಅವು ಮೀನು ಅದೇ ಫ್ರೈ ಮಂತಾಗ ಪಕ್ಕ ರಡ್ಡೆಲ್ಲ ಸೇರ್ಪಾಡಿಗೆ ಕುಟುಂಬ ಸೇರ್ಪೋನ್ ಸೇರ್ಪಾಡಿಗೆ ಓಕೆ ಬೈದು ನೆಟ್ಟ ಕಲರ್ ಬೈದು ಬಾಯಿ ಶೋಕ ಬೈದನು ಆರೆಂಜ್ ರೆಡ್ಡಿಶ್ ಆರೆಂಜ್ ಬೈದು ಸೊ ನಾವು ಫ್ರೈ ಅನ್ನ ನಲ್ಲ ಶೋಕ್ ಕಲರ್ ಪಿದೆ ಬರ್ಕೊಂಡು ಕಲರ್ ಪಿದೆ ಬಿಡ್ಕೊಂಡು ಬಾಯ್ ನೆಕ್ಸ್ಟ್ ಇತ್ತು ಎಂಕ್ಲು ಫಿಶ್ ಫ್ರೈ ಮಾಡ್ತಾರೆ ಮಸಾಲ ರೆಡಿ ಮಾಡ್ತಂದಲ್ಲ ಒಂದು ಮಸಾಲ ಪೌಡರ್ ಅಂತ ಫಿಶ್ ಕರಿ ಫ್ರೈ ಮಸಾಲ ಓಕೆ ಹೌಲಾ ಹಾಕೊಂಡು ಕುಡಿಕ್ಕಿನ ಓಕೆ ಪುಡಿನ ಪಾಡ್
ಒಂದು ಸ್ವಲ್ಪ ಐಕೊಂಡಿ ಮತ್ತಷ್ಟೇ ಮಸಾಲ ನಾರ್ಮಲ್ ಫ್ರೈ ಮಾಡ್ಲಕ್ಕನೆ ಮಾಡ್ಕೊನಿ ಅಂಥದ್ದು ಮತ್ತು ಐನು ಬುಡ್ಕ ಎಣ್ಣೆ ಬಿಡ್ತೀನಿ ಎಣ್ಣೆ ಬಿಡ್ಕೊನಿ ನೀಡು ಬಿಡ್ನ ಅಂತ ನೀರು ಬಿಟ್ಟ ಅವು ಮೀನು ಜೀವ ಅದು ಬಲಿಪು ಸಮುದ್ರ ನೀರಿದೆ ಬೈದಿನ ಕೂಡ ನೀರಿದೆ ನೀರಿದೆ ಬಂದಿ ಹುಡುಕ ನಮ್ಮ ಎಣ್ಣೆ ಹುಡುಕ ಎಣ್ಣೆ ಹುಡುಕ ಸಾಕು ಇದೊಂದು ಉಪ್ಪು ಮಾಡ್ಯಾರ ಅಂತ ರುಚಿಗೆ ತಕ್ಕಷ್ಟು ಉಪ್ಪು ಹಾಕಿ ಬೇಕಾದ್ರೆ ಆಕ್ಚುಲಿ ಅದ್ರಲ್ಲಿ ಉಪ್ಪು ಇದೆ ನೀವು ಸ್ವಲ್ಪ ಹಾಕಿ ಮತ್ತೆ ನಮ್ದು ಗರಂ ಮಸಾಲದ್ದು ಇದು ಅವಾಗ ಮುಂಚಿ ಇದು ಮಾಡಿದೆ ಎಂತ ಮಾಡಿದ್ದು ನೀರು ಮುಂಚಿ ಬೇಯ್ಪಾಯ್ದು ನೀರಿದೆ ಅದರಿಂದಲೇ ಮಿಕ್ಸ್ ಮಾಡಿದ್ರೆ ಬಾರಿ ಚಂದ ಸ್ವಲ್ಪ ನೀರು ಹಾಕಿ ಮತ್ತೆ ನೀರು ಪಟ್ಟೆ ಕೊಡು ನಾನು ಕಾಲು ಬೂತಾಯಿನು ಮುಕ್ಕಾರ ಕೋಟಿಂಗ್ ಲೆಕ್ಕ ಈ ತೆಲುಪು ಮತ್ತು ಕನ್ನಡಾಲೆ ಮಿಕ್ಸ್ ಮಾಡ್ಲೆ ಕಾಲ ಮುಕ್ಕಟ್ಟು ಮುಕ್ಕಟ್ಟು ದಪ್ಪ ಆರವಲ್ಲಿ ತೆಲುಪು ಪಡ್ಡೆ ಪಂಡ ಅವು ಗೀರಷ್ಟು ಮಾಡ್ತಾರೆ ಮಸಾಲ ಬೇಯ್ತೊಂಡು ನಮಗೆ ಒಂದು ಕಾಲ ಫ್ರೈ ಆನವನಿ ಆಯ್ತು ಮುರಿ ಮುರಿಬೇಡ ಅಷ್ಟೇ ಉಂಡು ಒಂದೊಂದು ಲೇಯರ್ ಎಸ್ ಇಂಕಲ ಬಾಯಿ ತುಲ್ಲಿಗೆ వాళ్ళు మళ్ళీ థియేటర్ ఫిల్మ్ తోందులే ఇంకలా ప్రొజెక్టర్ పార్దు బాయ్ షోకದ ಫಿಲ್ಮ್ ಆನಂದ್ ಇಂಕ್ಲಿನ್ ರಾತೆ ತೇರಂಡು ಬೂತದ ಫಿಲ್ಮ್ ದಿತ್ತ ಆನಂದ್ ನರೆಗೆ ಒಂದು ಪ್ರಾಯದಕ್ಲಿ ಇಂಗ್ಲ ಶೆಫ್ ಇಲ್ಲ ಕಿನಿ ಶೆಫ್ ಇಂಚಿನ ಬೇಲೆ ಮೀನು ಹೊರದೆಕ್ಕದು ಪಿರೋಸರ ಉಪ್ಪುಲ ಮಂಜಲ್ ಡಿಪಾಟ್ ದೆಕ್ಕಿಯ ಆಯ್ತ ಪುರುಂಗು ವಾಸನೆ ಮತ್ತೆ ಪಾಡು ಒಂದು ತಾಂಪರ್ ಹಾ ದೆಕ್ಕಿ ಬಕ್ಕ ನನ್ನ ಮಸಾಲ ಪಾತು ಮುರ್ಕವನಿ ಬೊಕ್ಕ ಎಣ್ಣೆ ಬಿಡ್ಪುಣ ಓಕೆ ಮೀನು ಪಾಡಿಯ ಮಸಾಲಾಗ ಮಸಾಲ ಹಾ ಮಸಾಲ ಪಾಡ್ ಸೋಪುಡು ಮ್ಯಾರಿನೇಟ್ ಮಂತದ್ದು ಪಕ್ಕ ಎಣ್ಣೆ ಬಿಡ್ಕೊಂಡು ಆಯ್ತು ಎಣ್ಣೆ ಪಾಡ್ರೆ ಹೆಚ್ಚು ಕಾಯ್ತಾರೆ ಒಂದು 2 ಸ್ಪೂನ್ ತುಪ್ಪ ತುಪ್ಪ ಈ ಬಾಯಿ ಮೀನಿನ ಬುಜೇರು ಮೀನ್ ದ್ವೇಷಿ ಮೀನು ಬಂಡ ಬುಜೇರಿ ದಾಯಿದು ಗೊತ್ತಿಚ್ಚಿ ಅವು ಒಂಜಿ ಎಂಗ್ಲೈತೆ ನೀವು ಕೂಡ ಎಂಗ್ಲೈತೆ ನೆಟ್ ಪಾಡುಂಡು ಅವು ಇನ್ನು ಅತ್ತಣ್ಣ ಮುಂದಿನ ಹಂತ ಗೀ ರೋಸ್ಟ್ನ ಮೊದಲ ಹಂತ ಒಂದು ಗೀ ಪಾಡ್ಲೆ ಬನ್ನಲೆಗೆ ರೆಡಿ ಬಂದಿನ ಮಸಾಲ ಗೀ ರೋಸ್ಟ್ ಮಸಾಲ ಓಕೆ ಏನು ಗೀ ತೊಟ್ಟಿಗೆ ರೋಸ್ಟ್ ಮಾಡ್ಬೋಣ ಓಕೆ ಪಾಡ್ಲ ಅಲ್ಲೇ ಸುಲೆ ಉಡಿಯದತ್ತ ಚಾಲ್ತಿನವ್ರು ಬಲ್ಲೆಂದು ಬೇರೆ ಅಸ್ಸಾಂ ಇಡ್ತೇರು ಕೋಲ್ಕತ್ತಾ ಇಡ್ತೇರು ಅಸ್ಸಾಂ ಈಗಲೇ ಕೋಲ್ಕತ್ತಾದ ಡಿಸ್ಟ್ರಿಬ್ಯೂಟರ್ ಮಲ್ಲೆ ಮಂತ್ ಕೊರ್ಪ ಮಂತ್ ತಿನ್ಪ ಈಗ ತೂಲೆ ಅಲ್ಲ ಬರ ಸುರೆ ಏನು ಗಿರೋಸ್ ನಮ್ಮ ಬೂತದು ಇದು ಬೂತಾಯಿ ಗಿರೋಸ್ ಅಂತ ಲೈಟ್ ಇಡಂತ ನೀರು ಪಾಡ್ಲೆ ಗ್ರೇವಿ ದಪ್ಪ ಇರಬಲ್ಲಿ ತೆಲ್ಪುಡೆ ಒಂದು ರೋಸ್ಟ್ ಪೊಸಿಷನ್ ಬರ್ರೆ ನೀರು ಪಾಡು ಮುಂಚೆ ಬೇಯೋಡು ಆಯ್ತಾ ಮುಂಚೆ ಒಂದು ಘಾಟ್ ಉಣ್ಣದೆ ಗೋಡು ಅಣ್ಣ ಮಧುರದಲ್ಲಿ ನೀವು ನೋಡದ ನೀವು ಕೇಳದ ನೀವು ತಿಳಿಯದ ಬೂತಾಯಿಗಿರೋ ನಮ್ಮ ಮನೆಯಲ್ಲಿ ಮೊಟ್ಟ ಮೊದಲ ಬಾರಿ ನೀವು ನೋಡಿ ಖುಷಿ ಪಡಿ ಕಮೆಂಟ್ ಸೆಕ್ಷನ್ ಅಲ್ಲಿ ಏನಾದರೂ ಹಾಕಿ ಅಂದ್ರೆ ಕಮೆಂಟ್ ಹಾಕಿ ಅಡಿಗೆ ಮಾಡ್ಕೊಂಡು ಎದ್ದು ಭಂಗ ಬಂದು ನಿಕ್ಲೆ ನಾನೇ ಗೊತ್ತು ತೂಲೆ ಅರ್ಧ ಗಂಟೆ ಅಂಡ್ ಅದೇ ಬಾಯ್ ಒಂತೆ ಕಲರ್ ಚೇಂಜ್ ಅರ್ಧ ಗಂಟೆ ಉಂಟು
కలర్ అది వచ్చింది బాయ్ మస్తు వచ్చింది గీ రోస్ట్ పండు అంతే బచ్చ అందరిలో వచ్చింది మస్తు వచ్చింది గీ రోస్ట్ పంట గీ రోస్ట్ పండు ಅಂತಾನೆ ಬಚ್ಚ ಉಂಟ ಗೀ ರೋಸ್ಟ್ ಮಾಡ್ಕೊಂಡು ತುಂಬ ಸಾಮಾನು ಸರಿ ಬಚ್ಚ ಉಂಟು ಅಲ್ಲ ಮೀನು ಬಾಳ ರೆಡಿ ಆಗಿದೆ ಹಾಫ್ ರೋಸ್ಟ್ ಆಯ್ಬಕ್ಕ ನಮ್ಮ ಕರಿ ಲೀವ್ಸ್ ಪಾಡ್ಲೆ ಐನೈತಟಿ ಮಿಕ್ಸ್ ಮಾಡ್ಲೆ ಸ್ಟಾರ್ಟಿಂಗ್ ಪಾಡ್ನ ಕರಿ ಲೀವ್ಸ್ ಅಂತ ಕರ್ಚಿಲು ಹೋಗ್ಕೊಂಡು అయితే ఇట్లా మిడిల్ పాడిన వచ్చి ఆ ఫ్లేవర్లో పట్టుకుంటూ ಅದೇ ರೋಸ್ನೆಸ್లో ಹೋಗಿಕೊಂಡು ನೋಡದ ನೀವು ಚಿನ್ನದ ನೀವು ಕೇಳದ ಇಲ್ಲಿ ದುಬೈಯಲ್ಲಿ ನಡೆಯಲಿದೆ ಬೂತಾಯಿ ನೋಡಿ ಮನೆಯಲ್ಲಿ ಟ್ರೈ ಮಾಡಿ ನಿಮ್ಮ ಅನಿಸಿಕೆಗಳನ್ನು ಕಮೆಂಟ್ ಸೆಕ್ಷನಲ್ಲಿ ಹಾಕಿ ತೂಲೆ ಗಮ್ಮತ್ತಂಬಲೆ ಮೀನು ಪಾಡೊಂದಿಲ್ಲ ಅರ್ಧ ಬಸ್ ಮೀನು ಪಾಡ್ ತಾಂಡು ಮೀನು ಪಾಡನ್ನು ಒಂಜಿ 5 ನಿಮಿಷ ಪಿರ ಕೊದಿಪಾಲೆ ರೇಪಣ್ಣ ಮೀನು ಅಪ್ಪಗ ಎಂಕ್ಲು ಫುಲ್ ಬೇಪಾದಿಜ ಹಾಫ್ ಬೇಪಾದ ರೇಪಣ್ಣ ನೇಟ್ ಅರ್ಧ ಬೇರೆ ಮಸಾಲ ಇದು ಒಯ್ ಪಡತ್ತೆ ಬಕ್ಕ ಒಂದು ಗೀ ಪಾಡ್ ಲಾಸ್ಟ್ ಫೈನಲ್ ಟಚ್ ಕೊರ್ರಂಡು ಐಬಕ್ಕ ಎಂಕ್ಲನ ಗೀ ರೋಸ್ಟ್ ರೆಡಿ ಆಪುಂಡು ಎಂಕ್ಲ ಬಡ ಅವನೊಂದು ಶುಗರಿಗೆ ಮಸ್ತ್ ಬಡಿ ಅವನೊಂದಿಗೆ ತೂದು ಬಡ ಅವನೊಂದಿಗೆ ಕಮ್ಮಿನೇ ತಂದು ಮೇರೆ ಬಡ ಆಪಿದೆ ಅಪ್ಪಣ್ಣ ಮೇರೆ ಮಂತದೆ ಬಡ ಬೋಂಡೆ ಪಕ್ಕಡೆ ಬನ್ನಿ ಫೈನಲ್ ಟಚ್ ವಿತ್ ಗೀ Yes, Uncle na boothai ghee roast ready and Uncle na main cook. Bye, thank you so much. Very good. ಸೂಪರ್ ಆಯ್ತು ನಿಮಗೆ Appreciate. ನಮ್ಮ ಪಿಟ್ಟಿ ತಿಂದಂಡೆ Uncle ಕಿನ್ನಿ ತುಂಡು. ತಿಂದು ಬಂಚಿ ಹೋಗಿತ್ತು ಬಾರಿ ಖುಷಿ ಆಯ್ತು ಕಿನ್ನಿ. ಕಿನ್ನಿ. ಬರ್ಲೆ ರಿವ್ಯೂ ಬರ್ಲೆ ಕಿನ್ನಿ. ಎಡಾದ್ರು ಮಾಡ್ಲಿ ಹೇಳ. ಎಡಾತೀನಿ. Uncle ಚೀರಲ್ಲ ಸೂಪರ್ ಆದನಿಗೆ. ಮಸಾಲಾ ಸೂಪರ್ ಸೂಪರ್ ಆದನಿಗೆ ನಾರ್ಮಲ್ ಲಾಲ ಇಂಗ್ಲು ಪೊಡಿ ಗಿಡಿದಾಲ ಬಾರ್ದಿಜ ಇಲ್ಲಡೆ ಮಾಡ್ಬಿಡನಿ ಮನಪುಲೆ ಕುಟ್ಟಿ ಪುಡಿ ಮಾಡಿದ ಅವೇ ತುಲೆ ಡೈಲಾಗ್ ತುಲೆ ಟೈಮ್ ಬೋರ್ಡು ಪಲ್ಲೆ ನಿಕ್ಲು ಎಂಚಾದಂಗ್ ಬಂದು ಪಂಡ ನಿಕ್ಲು ಮನ್ಪುಲೆ ಐಬಕ ಪಲ್ಲೆ ಹೊಟ್ಟೆಲ್ಲ ಬಾಡ್ರೆ ಬಂದ ದಾದ ಫೋಟೋ ಅದು ಮಂತಿನ ಇತ್ತು ಇನ್ಸ್ಟಾಗ್ರಾಮ್ ಒಂದು ಐಟ್ ಫೋಟೋ ಕಡಪಲ್ಲ ರೈಟ್ ಲಾ ನಿಂಗೆ ತೂಕ ಬಕ ಇಲ್ಲ ಏನ್ ಎಂಡ್ ಅಂತ ನಿಂಗೆ ಪ್ರೈಸ್ ಕೊಡ್ತಾ ಬಂದ ಅಡ್ರೆಸ್ ಕೊಟ್ಟ ಕೊಡಪ್ಪ ಹಾ ಗ್ಯಾರಂಟಿ ಹೋಟೆಲ್ ನ ಮಾಡ್ರಿ ಫೋಟೋ ನಿಕ್ಲ ಎದು ತೀರ್ ಕೊಡ ಜಪ್ಲೆ ನಿಕ್ಲು ಮಂತ್ ನನಗೆ ಇಲ್ಲಿ ಶಾರ್ಟ್ ತುಣುಕು ವಿಡಿಯೋ ಎಲ್ಲ ಕಡಪರ್ಲೆ ಇಂಗ್ಲಿ ಇನ್ಸ್ಟಾಗ್ರಾಮ್ ಐಡಿ ಉಂಡು ಮತ್ತೆ ಡಿಸ್ಪ್ಲೇ ತೊಜಿಪಾವ ಐಕ್ ಕಡಪರ್ಲೆ ನಿಕ್ಲೆ ಪ್ರೈಸ್ ಗೊತ್ತ 100% ಎಂಕ್ಲು ನಿತಿನ್ ಬಾಯ್ ಸೆಕೆಂಡ್ ಪ್ರೈಸ್ ಎನ್ನ ಲೆಕ್ಕ ಓಕೆ ಎಂಕ್ಲು ತಿನ್ಪ ಬೊಕರಿಪ್ಪ